ಹಾಯ್ ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಎಂಚೊಲ್ಲರು ಸೌಖ್ಯ ಎಲ್ಲರು ಇನ್ನೊಂದು ಇನಿತಂಜಿ ವೀಡಿಯೋನು ಶುರು ಮಲ್ತೊಂದುಲ್ಲೆ ಇನಿ ತೂಲೆ ಪಿದೈಡು ಮೋಡ ಮುಗಲ್ ಬರ್ಸ ಬರ್ಪಿನ ಮಾತ ಲಕ್ಷಣಲು ತೋಜೊಂದುಲ್ಲ ಗಾಳಿ ಅಂತೂ ಬೀಜೊಂದುಂಡು ಇನಿ ಒಂಜಿ ಎಡ್ಡೆ ಸ್ಪೆಷಲ್ ರೆಸಿಪಿ ನಿಗಳೊಟ್ಟಿಗೂ ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ಇನ್ನೊಂಜಿ ಸ್ಪೆಷಲ್ ಡೇ ಐತಲ್ಲ ಕೊಡು ಎನ್ನ ಪಲೈ ಮಲ್ಪುನಂಚಿನೊಂಜಿ ರೆಸಿಪಿ ಮಸ್ತ್ ಲಾಯ್ಕೊಂಡು ಅಂಚ ಅದು ಒಂದೆಲ್ಲ ನಿಗಳೊಟ್ಟಿಗೂ ಶೇರ್ ಮಲ್ತೊಂದುಲ್ಲೆ ಅಂಚ ಈ ಒಂಜಿ ರೆಸಿಪಿ ಖಂಡಿತವಾದ್ಲ ನಿಗಳು ಟ್ರೈ ಮಲ್ಪೊಡು ಅಂಚ ನೀ ಒಂಜಿ ವಿಡಿಯೋ ಫುಲ್ ತೂದು ವಾಚ್ ಮಲ್ಪುಲೆ ಅದನಿಗಲೇ ಗೊತ್ತಾಗ್ಬಿಡು ಈ ಒಂಜಿ ವಿಡಿಯೋಡು ಇಂಚಿನ ಮಾತ ಉಂಡಿಂದು ಇತ್ತೆ ಪನೀರ್ನ ಕಟ್ ಮಲ್ತೀತೆ ಅಂಚ ಇನ್ನಿತ ರೆಸಿಪಿದಾದನ್ನಾಗ ಸೋಯಾ ಪನೀರ್ ಕಾಜು ಕೋರ್ಮಾ ಪಂದು ಸೋಯಾ ಯಾನೇ ಆ್ಯಡ್ ಮಲ್ತೀನಿ ಪನೀರ್ ಕಾಜು ಕೋರ್ಮಾ ಪಂದು ರೆಡಿ ಮಲ್ಪುನು ಅಂಚೈಕ್ ಸೋಯೆಲ್ಲ ಪಾಡೋದಿಲ್ಲ ಅಂಚೆ ಸೋಯಾ ಕಾಜು ಪನೀರಿಂದ ಪುದರ್ದೀನಿ ಯಾನೆ ಅಂಚತೆ ಈ ರೆಸಿಪಿ ಎಂಚ ಮಲ್ಪುನು ಪಂಡ ಪ್ಯಾನುಗೊಂತೆ ತಾರೈದೆಣ್ಣೆ 2 ಚಮಚದಾದ ತಾರೈದೆಣ್ಣೆ ಪಾಡೊಂದು ಕಟ್ ಮಲ್ತಿನಂಚಿನ ಪನೀರ್ನು ಪಾಡೊಂದು ಲಾಯ್ಕ್ ಕೆಂಪು ಕಲ್ಲರ್ ಬರ್ನ ಮುಟ್ಟ ಪಂಡ ಲಾಯ್ಕ್ ಫ್ರೈ ಆವಡು ಶೋಕು ಫ್ರೈ ಆಂಡ್ ಪಂದ ಐಬಕ್ಕ ನಮ್ಮ ಒಂದೇನು ಅದ ಮುಟ್ಟಲ್ಲ ಈ ಒಂಜಿ ಎಣ್ಣೆ ದೊಟ್ಟಗೂ ಕಾಯವಡು ಅಂಚ ಪನೀರೆಂತೂ ಕಾಯೊಂದುಂಡು ಅಂಚ ಐಕ್ ಅಂತೆ ಕಾಜುಲ ಪಾಡ್ದು ಐತೊಟ್ಟಿಗೂ ಫ್ರೈಕ್ ಪಾಡೊಂದುಲ್ಲೆ ಅಂಚ ಕಾಜುಲ ಪನೀರ್ಲ ನನೋರ ಶೋಕು ಮಲ್ತದು ಡ್ರೈ ಫ್ರೈ ಮಲ್ತಾಯಿ ಬೊಕ್ಕ ಒಂಜಿ ಪ್ಲೇಟ್ಗೆ ಒಂದೇನು ಪಾಡನೋಡು ಅಂಚ ಒಂದೇನು ಒಂಜಿ ಪ್ಲೇಟ್ಗೆ ಪಾಡೊಂಡೆ ಏತು ಶೋಕು ಫ್ರೈ ಆತಂತುಲೆ ನಮ್ಮ ಪನೀರ್ಲ ಕಾಜುಲ ಅಂಚನೆ ಅವ್ವೇ ಪ್ಯಾನ್ಗೆ 1 ಸ್ಪೂನ್ ದಾದ ತಾರೆದೆಣ್ಣೆ ಪಾಡೊಂದು ಗರಂ ಮಸಾಲದ ಐಟಮ್ ದಾದನ್ನಾಗ ಚೆಕ್ಕೆ 2 ಏಲಕ್ಕಿ 2 ಲವಂಗ ಪಲಾವ್ದ ಹೀರೆ ಅಂಚನೆ ನೆಕ್ ಒಂಜಿ ಕಟ್ ಮಲ್ತಿನಂಚಿನ ಕಾಯಿ ಮುಂಚಿ 2-3 ದಿನಂಚಿನ ಟೊಮೆಟೊ 2-3 ದಿನಂಚಿನ ನೀರುಳ್ಳಿ ಈತೆಲ್ಲ ಪಾಡೊಂದು 2 ಕೆಂಪು ಮುಂಚಿ ಅಂಚನೆ 1 ಚಮಚ ಆಯ್ನಾತ್ ಕೊತ್ತಂಬರಿ ಈತೆಯನ್ನು ಪಾಡೊಂದು ಲಾಯ್ಕ್ ಮಲ್ತದು ತುಲೇತು ಶೋಕು ಫ್ರೈ ಮಲ್ತೊಂದುಲ್ಲೆ ಎಂಗಿಂಚ ಫ್ರೈ ಮಲ್ಪರೆ ಬರ್ಪುಜಿ ಐ ಪಂಡಂತೆ ಕುಕ್ಕತೆ ಅಂಚದು ಲಾಯ್ಕ್ ಫ್ರೈ ಮಲ್ತೊಂದುಲ್ಲೆ ಎಂಕುಲು ಕುಕ್ಕಲತ್ತು ಗುಜ್ಜಲತ್ತು ಇಲ್ಲಡ್ ದಿನಾಲ ಮಲ್ಪುಲಕ ನೆಲ್ಪುನ ಅಂಚ ಇಂಚ ಪುಗೆ ಇಂಚ ತೂ ಮಾತ ಬರ್ಪುಜಿ ತೂಲೆ ಇಂಚ ಪೂರ ಬರೋಡಾಂಡ ಅಟಿಲೇತು ಶೋಕ ಆದಿಪ್ಪಂದು ಇತ್ತೆ ಒಂದೇನಂಜಿ 10 ನಿಮಿಷ ನೆನೆತೀತಿನಂಚಿನ ಕಾಜು ನೆತ್ತ ನೀರನ್ನು ಗೆತ್ತದು ಕಾಜುನ ಮಾತ್ರ ಪಾಡೋನೋಡು ಪಂಡ ಗೋಡಂಬಿನ ಪಾಡೊಂದಾಯಿ ಬಕ್ಕ ನೆಕ್ಕೊಂತೆ ನೀರು ಪಾಡೋನೋಡು ನೀರು ಪಂಡ ಒಂಜಿ ಅರ್ಧ ಗ್ಲಾಸ್ದಾದ ನೀರು ಅಂಚನೆ ಮಂಜೊಲ್ದ ಪೊಡಿ ಅಂಚನೆ ರುಚಿಗೆ ದಕ್ಕ ಉಪ್ಪು ಈತೇನು ಪಾಡೊಂದು ಲಾಯ್ಕ್ ಮಲ್ತದು ಈ ಒಂಜಿ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ನೆತ್ತೊಟ್ಟುಗು ಈ ಒಂಜಿ ನೀರ್ದೊಟ್ಟುಗು ಬೇಯ್ಪಾವಡು ಅಂಚನೆ ನೆಕ್ಕೊಂತೆ ಕಸೂರಿ ಮೇತಿಲ ಪಾಡೊಂಡಿ ನಡುಟು ಪಂಡ್ರೆ ಮದತ್ತೆ ಕಸೂರಿ ಮೇತಿಲ ಪಾಡೊಂದು ನೆತ್ತ ಮಾತ ಫ್ಲೇವರ್ ಉಂಡತೆ ಮಾತ ಬುಡೋಡು ಅಂಚನೆ ನೆತ್ತ ನೀರುಳ್ಳಿ ಟೊಮೆಟೊ ಮಾತ ಕೊದ್ದಿದು ಮಾತ ಲಾಜೋಡು ಅಂಚನೆ ನೆಕ್ಕು ಕೂಡ ಗೋಡಂಬಿನ ಪಾಡೊಂಡಿ ಮಸಾಲೆ ಪೂರ ನೀರಿಗೆ ತಂದು ఒక ಪೂರ ಫೈನ್ ಪೇಸ್ಟ್ ಮಾಡ್ಕೊಡು ಒಂದು ಪೂರ ಗೆತ್ತದು ಒಂದು ಎಲೆ ಚಕ್ಕೆ ಪೂರ ಪಾಡ್ದಿನದ ಅವು ಪೂರ ಗೆತ್ತದು ಅದ್ರ ಫ್ಲೇವರ್ ಬಂದ ಇತ್ತೆ ಒಂದು ಲಾಯ್ಕ್ ನೀರು ಮಾತ ಡ್ರೈ ಆಂಡ್ ಅಂಚನೆ ಒಂದೇನೋ ಒಂದೆ ಚಪ್ಪೆ ಅವರೆ ಬುಡುಡು ಅಂಚನೆ ನೆಟ್ ಪಲಾವ್ದಿರೆ ಬೊಕ್ಕ ಟೊಮೆಟೊದ ಚೂಲಿ ಪೂರ ಗೆತ್ತೆ ಐಡು ಬೊಕ್ಕನೆ ಅನ್ಮೂಲು ಪೇಸ್ಟ್ ಸಣ್ಣ ಮಲ್ತೆ ಒಂದು ಮಿಕ್ಸಿಡ್ ಕಡೆ ಅದನ್ನಾಗ ಜೋರು ಬರ್ಸತ್ತಲು ಜೋರು ಬರ್ಸಾರ್ಪಿನ ಫೋರ್ಸು ಕರೆಂಟ್ ಹೋಗ್ತಾನೆ ಇನ್ವರ್ಟರ್ ಅಡಿ ಚೂರು ಗ್ರೈಂಡ್ ಮಾಡ್ತೀನಿ ಜದಿತ್ತೆ ಒಂದೊಂತೆ ಬನ್ನಲೆ ಪಾಡ್ದು ಎತ್ತ ಪೇಸ್ಟನ್ನು ಪಾಡ್ದು ಒಂದು ಫ್ರೈ ಮಲ್ದಿನ ಒಂದೊಂದುಲೇನಿ ಪನ್ನೀರ್ ಬೊಕ್ಕ ಕಾಜು ಬೊಕ್ಕಂತೆ ಒಂದುಂಡು ಸೋಯಾಬೀನ್ ಐಕ್ ಮಿಕ್ಸ್ ಆದಿಗೆ ತಂದ್ಕೊಂಡು ಪಾಡ್ದೆ ತುಕಂಚಾಪು ಸೋಯಾ ಪನ್ನೀರ್ ಕಾಜು ಕೂರ್ಮ ಒಂದಿತ್ತ ರೆಸಿಪಿ ಬೊಕ್ಕ ನೆಟ್ ಕುಕ್ಕರ್ಡ್ ಗೀ ರೈಸ್ ದಿತ್ತೆ ನೇಪಾಳ ಕುಕ್ಕರ್ಡ್ ಮಲ್ಪುಜಿ ಬಟ್ ಒಂಜಿ ರಿಸ್ಕ್ಗೆ ತಂದೆ ಈ ಕುಕ್ಕರ್ಡ್ ದಿತ್ತೆ ತುಕ ಎಂಚ ಹಾಪುಂಡು ಬಂದು ಕುಕ್ಕರ್ಡ್ ಲಾಯ್ಕ ಹಾಪುಂಡು ತೋಜುಂಡು
ಒಂಜಿ ವಿಸಲ್ ಪಾಡ್ನ ಇಟ್ಟುಳ್ಳೆ ದಯಪನ ಅಂತ ನೀರನ್ನು ಅಂತಿದ್ದೆ ಬಾಸ್ಮತಿ ರೈಸನ್ನು ಒಂಜಿ 10 ನಿಮಿಷ ಯಾವುದು ಒಂಚು ಅದು ಕುಕ್ಕರ್ಡು ಒಂಜಿ ಸಿಟಿ ಆಯ್ಬೇಕ ಕುಕ್ಕರ್ನ ಆಫ್ ಮಲ್ಪುನು ಒಂಜಿ ರೆಸಿಪಿ ಮಸ್ಟ್ ಟ್ರೈ ಮಲ್ಪಲೆ ಇಂಕೊಂದು ಮಸ್ತ್ ಇಷ್ಟ ಆಯ್ತು ಒಂಚೂರು ನಕ್ಕುತು ಗ್ರೈಂಡ್ ಮಲ್ತು ಪೇಸ್ಟ್ನು ಕೂರ್ಮಂತು ಸೂಪರ್ ಆವು ಬಂದು ಅಂಚ ಹೆಂಕಂದು ಗೊತ್ತುಜಿ ಅವು ಇತ್ತರದ್ದು ಟ್ರೈ ಮಲ್ದು ಜಾನ ನಿಗುಲು ಒಂದೇನು ಖಂಡಿತ ಅದಲ್ಲ ಟ್ರೈ ಮಲ್ಪೋಡಿ ನಿಗ್ಲೆ ಗೀ ರೈಸ್ದ ಯಾನ ರೆಸಿಪಿನ ಶೇರ್ ಮಲ್ತೊಂದಿಜ್ಜಿ ದಯಪ ನಂಚೂರು ಬರ್ಸ ಒಂದು ಗಲಾಟೆ ಆಯ್ಜಿ ಅಂಚ ನೆಕ್ಸ್ಟ್ ಟೈಮ್ ಗೀ ರೈಸ್ದ ರೆಸಿಪಿ ಶೇರ್ ಮಲ್ಪೆ ಇತ್ತೆ ಬನಲಿಗ್ ಯಾನು 2-3 ಸ್ಪೂನ್ದ ಆತ ತುಪ್ಪನ ಪಾಡೊಂದು ನೆಕ್ ಅಂತ ಒಗ್ಗರಣೆ ಮಲ್ಪೊಡತ್ತೆ ಐಕ್ ಪಲಾವ್ ದೀರೆ ಕಸೂರಿ ಮೇಥಿ ಅಂಚನೆ ಗೋಡಂಬಿ ಈತೇನು ಪಾಡೊಂದು ಲೈಕ್ ಮಲ್ತದ ತುಪ್ಪದೊಟ್ಟಗು ಫ್ರೈ ಮಲ್ತದುಲ್ಲೆ ಅವೇಡು ಬೊಕ್ಕ ಕಡೆದಿನಂಚಿನ ಈ ಒಂಜಿ ಪೇಸ್ಟ್ ಉಂಡತೆ ಒಂದೇನು ಮಾತ ಪಾಡೊಂದು ಒಂತೆ ಒಂದೇನು ಫ್ರೈ ಮಲ್ತೊಂದು ಅಂಚನೆ ನೆಕ್ಕೊಂತೆ ನೀರು ಪಾಡೊಂದುಲ್ಲೆ ದಾಯಿ ಪನ್ನಾಗ ಪೇಸ್ಟ್ ಆವೋಡು ಪಂದಾಂಡ ನಮಕ್ ದಪ್ಪ ಅಂಡಲ ಆಪುಜಿ ತೆಲುಪು ಅಂಡಲ ಆಪುಜಿ ಆಯ್ತು ಒಂಜಿ ಅದ ಪ್ರಮಾಣ ಬರೋಡು ಅಂಚ ಕ್ರೀಮಿ ಆದ್ ಬೈತುಂಡು ನಮ್ಮ ಮೂಲು ಗೋಡಂಬಿ ಮಾತ ಹೆಚ್ಚ ಯೂಸ್ ಮಲ್ದ ಅಂಚದು ಆಯ್ತಾ ಕ್ರೀಮಿ ಆದ್ ಬೈತುಂಡು ಮಸ್ತ್ ಶೋಕ್ ಆತನು ಕೂರ್ಮ ಅಂತೂ ಪರಿಮಳ ಅಂತೂ ಪಂದ್ ಪ್ರಯೋಜನ ಇಚ್ಚಿ ಅಂಚನೆ ಕುಕ್ಕರ್ಲ ಒಂಜಿ ವಿಸಿಲು ಸಖತ್ ಪಾಡುಂಡು ಕುಕ್ಕರ್ ಬಂದ್ ಮಲ್ತ ಅಂಚನೆ ಸೋಯಲ ಪಾಡಿಯ ನೆಕ್ ಸೋಯಾ ಈ ಒಂಜಿ ಗ್ರೇವಿ ದೊಟ್ಟಗು ಕೊದ್ಯೊಂದುಂಡು ನೆಕ್ ರುಚಿಗೆ ದಕ್ಕ ಉಪ್ಪುಲ ಪಾಡ್ದೆ ಅಂಚ ಒಂದು ನೆಕ್ಕಿತ್ತೆ ಲಾಯ್ಕ್ ಕೊದ್ದಿದ ಆಯಿ ಬೊಕ್ಕ ಫ್ರೈ ಮಲ್ತಿನಂಚಿನ ಪನ್ನೀರ್ ಕಾಜು ಒಂದೇನು ಮಾತ ಪಾಡೊಂದುಲ್ಲೆ ಪನ್ನೀರ್ಲ ಕಾಜುಲ ಪಾಡ್ದು ಒಂಜಿ ಕೊದಿ ಬರ್ನ ಮುಟ ಬುಡೋಡು ಬೊಕ್ಕ ಆಫ್ ಮಲ್ಪೊಡು ಇತ್ತೆ ಒಂಜಿ ಕೊದಿ ಬತ್ತುಂಡು ಗ್ಯಾಸ್ ಆಫ್ ಮಲ್ತೆ ಇತ್ತೆ ನಮ್ಮ ಸೋಯಾ ಪನ್ನೀರ್ ಕಾಜು ಕೂರ್ಮ ರೆಡಿ ಐಕೊಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಸೂರಿ ಮೇಥಿ ಸ್ಪ್ರಿಂಕಲ್ ಮಲ್ತೆ ಅಂಜನೆ ಇನ್ನಿತ ಒಂಜಿ ರೆಸಿಪಿ ರೆಡಿ ಆಂಡ್ ಮಸ್ಟ್ ಟ್ರೈ ಮಲ್ಪಲೆ ಮಸ್ತ್ ಲಾಯ್ಕೊಂಡು ಇಂಕೊಂದು ಮಸ್ತ್ ಇಷ್ಟ ಆಂಡ್ ಅಂಚನೆ ಬರ್ತ್ಡೇ ಸೆಲೆಬ್ರೇಷನ್ ನಿಶುನ ಬರ್ತ್ಡೇ ಇನ್ನಿತ ರೆಸಿಪಿದ ಸ್ಪೆಷಲ್ ನಿಶುನ ಬರ್ತ್ಡೇ ಶನಿವಾರ ಎಂಕೊಲ್ಲು ನಾನ್ ವೆಜ್ ತಿನ್ಪುಜ ಐಕೋಸ್ಕರ ವೆಜ್ಡ್ ಏನು ಟ್ರೈ ಮಲ್ಪೊಲಿ ಪಂದ್ಯನ ನಗ ಗೀ ರೈಸ್ ಬೊಕ್ಕ ಸೋಯಾ ಕಾಜು ಪನ್ನೀರ್ ಕೂರ್ಮ ರೆಡಿ ಮಲ್ತೀನಿ ವೆಜ್ ಆದ್ ಇಜ್ಜಿಂಡ ಬಿರಿಯಾನಿನೆಲ್ಲ ಮಲ್ಪುನ ಪ್ಲ್ಯಾನ್ ಇತ್ತುಂಡು ಅಮ್ಮಲ ಬೈದಿರು ಅಜ್ಜಿ ಪುಲ್ಲಿನ ಗಲಾಟೆ ಅವೊಂದುಂಡು ಮೂಲು ಅಂಚ ಅಮ್ಮಲ ಬೈಯಡ್ ಬೈದಿರು ಅಂಚ ಇಂಕಲ್ನ ಬರ್ತ್ಡೇದ ಸೆಲೆಬ್ರೇಷನ್ ಇತ್ತೆ ಅವರುಂಡು ಇವೊಂಜಿ ವಿಡಿಯೋ ಫುಲ್ ತೂಲೆ ಕೇಕ್ ಬೈದುಂಡು ಬರ್ತ್ಡೇದ ಕೇಕ್ ಎಂಚೊಂಡು ಪಂದ್ ನಿಕುಲೆ ತೂಲೆ ಕೇಕ್ ಅಂತೂ ಮಸ್ತ್ ಶೋಕ್ ಉಂಡು ನಿಶು ಅಂತೂ ಕೇಕ್ ತೂದೆ ಫುಲ್ ಫಿದಾದ್ ಪೋಯರು ಅರೆಗಂತೂ ಕೇಕ್ ತೂದೆ ಮಸ್ತ್ ಖುಷಿ ಆಂಡ್ ಅಂತೂ ಆತ ಶೋಕ್ ಇತ್ತು ಹಾರ್ಟ್ ಶೇಪ್ ದ ಕೇಕ್ At 29 and I find myself wondering what did happen to the last 10. I ran away with my life, fast forward, never turn back again. It's kind of funny that the more we pass time, the more we need to set them rewind. And 19 was the year I had to leave you, but now I'm seeing all the signs. Is this really happening? I can't believe it's true.
ಬರ್ತ್ಡೇದ ಸೆಲೆಬ್ರೇಷನ್ ಆಂಡ್ ಇತ್ತದಾದನ್ನಾಗ ಬರ್ತ್ಡೇಗೆ ಮಲ್ತಿನಂಚೆ ಸ್ಪೆಷಲ್ ಗೀ ರೈಸ್ ಬೊಕ್ಕ ಸೋಯಾ ಕಾಜು ಬಿರಿಯಾನಿ ಒಂದೇನು ಇಂಕೊಲಿತ್ತೆ ಪಾಡೊಂದು ತಿನ್ನೊಂದುಲ್ಲ ತೂಕ ಇಂಚ ಆತನ್ ಪಂದು ಅಂತೂ ಮಸ್ತ್ ಶೋಕ ಆದಿತ್ತಂದು ಇನ್ನಿತ ಒಂಜಿ ಡಿನ್ನರ್ ಬಯ್ಯದ ವೆಜ್ ಆವರೆ ಪೋದು ಒಂಚೂರು ತಿನ್ನರೆಗ್ಲರ ಆಯ್ಕೆ ಆಪುಂಡು ಅಂಚದು ಬಿರಿಯಾನಿ ಮಲ್ಪುನ ಇತ್ತಂಡು ಕ್ಯಾನ್ಸಲ್ ಆಂಡ್ ಪನ್ನಗಿನಿ ಸ್ಯಾಟರ್ಡೆ ಇಂಕೊಲು ನಾನ್ ವೆಜ್ ತಿನ್ಪುಜ ಆ ಒಂದು ವಿಷಯಗೋಸ್ಕರ ಅಂಚೈನಿ ಗೀ ರೈಸ್ ತೊಟ್ಟೆಗೂ ಸೋಯಾ ಪನೀರ್ ಕಾಜು ಕೂರ್ಮನ್ ಟ್ರೈ ಮಾಡ್ತಾನಿಲ್ಲ ಬರ್ತ್ಡೇದ ಸೆಲೆಬ್ರೇಷನ್ ಆವಡ ಥರ ಮನಸ್ಸಿಗೆ ಅವಡು ಮೇರಿತ್ತು ಚಿರ್ದಾಯ ಪನ್ನಗ ಮೇರ್ ಬರ್ನ ಲೇಟ್ ಐಡ್ ಬೊಕ್ಕ ಸೀದ ತಂಬಿಲ ಬಂದು ಪೋಯರು ಅದೇ ತಂಬಿಲ ಇತ್ತನು ಒಂಜಿ ಕಡೆಟು ಅಂಚದಡೆ ಪೋಯರೆ ಅಂಚೆ ಇಂಕೊಲೆ ಮೂಲು ಪಾಡೊಂದು ತಿನ್ನೊಂದಿಲ್ಲ ಅಮ್ಮ ಎಂಚಾತನಮ್ಮ ಹೇಗಾತಂಡೆ ಎಂಚಾತಂದುವೆ ಪನೀರ್ ಕರಿ ಮಾಮನ ಕಾಜು ಪನೀರ್ ವಾವ್ ಸೋಯಾ ಕಾಜು ಪನೀರ್ ಅಂತೂ ಎಂಕ ಹೋಟೆಲ್ಡು ತಿನ್ಪಿನ ಒಂಜಿ ಟೇಸ್ಟ್ ತಿಕ್ಕೊಂಡು ಎಂಕಂತೂ ಮಸ್ತ್ ಇಷ್ಟ ನಾನು ನೆಕ್ಸ್ಟ್ ಟೈಮ್ ಟ್ರೈ ಮಲ್ತಂದಿಪ್ಪೆ ಅಂಚ ನಿಕುಲ್ಲ ಈ ಒಂಜಿ ರೆಸಿಪಿನ ಖಂಡಿತವಾದ್ಲು ಟ್ರೈ ಮಲ್ಪಲೆ ಅಂಚ ನಿಂಗಳು ಪಾಪುನ್ ಪತ್ತನು ಅನಸ್ ಮಲ್ತಂದುಲ್ಲ ಇನ್ನಿತ ಒಂಜಿ ವಿಡಿಯೋ ನಿಗಳಿಗೆ ಇಷ್ಟ ಪಂದೆನ್ವೆ ಇನ್ನಿತ ವಿಡಿಯೋ ನಿಗಳಿಗೆ ಇಷ್ಟ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್.